Guys, welcome to my YouTube channel. ಈ ಚಾನಲ್ ಏರು ಮಾತ ಸಬ್ಸ್ಕ್ರೈಬ್ ಮಾಡಿದಾರ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಾಡಲಿ, ಸಪೋರ್ಟ್ ಮಾಡಲಿ. ಓಕೆ, ಎಂಚೊಲ್ಲರ್ ಮಾತ ಯಾನ್ ಸೌಖ್ಯ ಒಲ್ಲೆ ಇನ್ನಿತ್ತ ಬ್ಲಾಗ್ ದಾದ ಪಂಡ ಇನಿ ತುಳಸಿ ಪೂಜೆ ಗಮ್ಮತ್ತದೆ. ಸೊ ಯಾನ್ ಎನ್ನ ಅಕ್ಕನ ನಡೆ ಪೋವೊಂದುಲ್ಲೆ. ಅಲ್ಪ ತುಳಸಿ ಪೂಜೆ ಮಸ್ತ್ ಗಮ್ಮತ್ ಮಲ್ಪೆರು ತೂಕ ಅಕುಲು ಎಂಚ ಗಮ್ಮತ್ ಮಲ್ಪೆರು ತೂಕ ಎಂಕಲ್ ನಡು ಗಮ್ಮತ್ ದಾಲಿಜ್ಜಿ ಪಂಡ ಅಮ್ಮಲ್ಲಿ ಇಜ್ಜರತೆ. ಸೊ ಎಂಕುಲು ಗಮ್ಮತ್ ಮಲ್ತೊಂದಿಜ್ಜ ಯಾನ್ ಅಕ್ಕ ನಡೆ ಪೋವೊಂದುಲ್ಲೆ, ಅಕುಲು ಅಲ್ಪ ಗಮ್ಮತ್ ಮಲ್ಪು. ಸೊ ಅಡೆ ಪೋಯ್ತನ ಬಾಯ್. ಬಸ್ಸು ಜತ್ತಿ ಬೊಕ್ಕೆನ್ನ ಬಾವಲೆ ತಂಪೋಯರ ಬತ್ತೆರು. ಸೊ ಅರ್ನೊಟ್ಟಿಗೆ ಪೋಂದೆಲ್ಲ ಇಲ್ಲಡೆ ನಡೆ ಬತ್ತೆ ಮುಲ್ಪ ಆಲ್ರೆಡಿ ಅರ್ಧ ಪ್ರಿಪ್ರೇಷನ್ ಆತು. ಯಾನ್ ಬನ್ನಾಗ ಪೇಂಟ್ ಹಾಕಿದೀನಿ ಅಕ್ಕಗೆ. ಅಂಚ ಆಲ್ ಕ್ರೆಡಿಟ್ಸ್ ಗೋಸ್ ಟು ಎನ್ನ ಅಕ್ಕಗೆ. ಪೇಂಟ್ ಬಾರಿ ಶೋಕ ಹಾಕಿದಾಲೆ. ಒಂಜಿ ಪೈನಾಪಲ್ ಕಂತೆ ಪಲ್ಯ ಉಂಡು ಮಂಡೆ ಐಕ್ ಬುಗ ಬೊರ್ಚು ಮಂಡೆ ಬಟನೆ ಕಂತ ನಾನು ಪಿರ ನೀರು ಬಾರ್ದು. ಆ ಕೋಡೆ ಮಲ್ದಿತ್ತೇರು ಇಲ್ಲಿ ಬೈಲಿ ಮುನಕ್ಕ. ದೊಡ್ಡ ನಮಸ್ತೆ ಗುರ್ತು ದಿಕ್ಕಿಜೆ ನಾ ಮನಸಾಂಡೆ ಇತ್ತ ಬತ್ತಿನಾತ್ರೆ ಈ ಜರ್ನನ ಬರೋಡು ಮನಸಾಂಡೆ ದುಂಬತಿ ದುಂಬತಿ ಮಸ್ತ್ ಜಪ್ಲಿ ಜಪ್ಲಿ. Good night. ಅಕ್ಕ ಜೈ ಅಕ್ಕ ಅತ್ತು ಸಾರಿ ಬಾಲೆ ಜೈತಲ್ಲ ಉಲ್ಲ ಸೊ ಅಕ್ಕ ಉಲ್ಲ ಉಲ್ಲಾಲು ಬಾಲೆ ಲಕ್ಕಿ ಬೊಕ್ಕ ಪಾತಿರ್ಪಾಗ ಅಲ್ಪ ಎನ್ನ ಮಾಮಿ ಇಲ್ಲೇರು ಎನ್ನ ಬಾವ ನಮ್ಮ ಹಾಯ್ ಮಲ್ಲೆ ಮಾಮಿ. ಅಕ್ಕ ತುಳಸಿ ಪೂಜೆ ಪೂರ ಗಮ್ಮತೆ ನನ್ನ ಗಮ್ಮತ್ತದೆ. ತುಳಸಿ ಪೂಜೆ ದಾಯ ಮಲ್ಪುನು, ತುಳಸಿ ಪೂಜೆ ದಾಯಗ್ ಮಲ್ಪುನು ಮಾಮಿ. ಗೊತ್ತಿಜೆ ಗೊತ್ತಿಜೆ ಅಂಚ ದೊಡ್ಡ ಮಿನಿಕೆ ಅಂಡ ಗೊತ್ತಾವ ಅದೇ ಅದೇ ಗೊತ್ತಾವ್ ಆರ್ ಪೋಯೇರ್ ಸೀದಾ ಅರೆಗೆ ಜಪ್ಪರುಂಡಿಗೆ ದುಂಬ ಸಾಕಾಂಡಿಗೆ ಅಂಚ ಅಂಚ ಓ ಅಂಚದೆ ಅಂಚ. ಇನಿ ರಾತ್ರಿ ಬರ ಪಟಾಕಿ ಬರ ಬಿಡ್ರಂಡೆ. ಮಲ್ಲ ಮಲ್ಲ ಉಡ್ಪುಜರಿಗೆ ಸೌಂಡ್ಲೆಸ್ ಅಂದಂದು ಗದ್ದಲೇನು ಸೌಂಡ್ಲೆಸ್. ಕಾಂತಾರ ಮೂವಿ ತೂದಿಪ್ಪೊಡೆ ಡೈಲಾಗ್ ಉಂಡು. ಬಾ ಪಟಾಕಿ ಬಿಡ್ರೆ ಇಜ್ಜೆ ಪಟಾಕಿ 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 ಎಂತ ಸೌಂಡ್ಲೆಸ್. ಅವು ಪೂರ ಸೌಂಡ್ಲೆಸ್. ಅಂಚ ಬೆಳ್ಳುಳ್ಳಿ ಪಟಾಕಿ ಉಂಡು, ಬೆಳ್ಳುಳ್ಳಿ ಪಟಾಕಿ ಅವೆಂಚ ಬೆಳ್ಳುಳ್ಳಿ ಬೆಳ್ಳುಳ್ಳಿ ಪಟಾಕಿ ಇಂಚ ತಿರ್ತಕ್ಕು ತಿರ್ತಕ್ಕು ಪುಡ ಉಂಡು ಅವು ಸೌಂಡ್ಲೆಸ್ ಸೌಂಡ್ಲೆಸ್ ಅವು ಸೌಂಡ್ಲೆಸ್ ಪುಡ ಸೌಂಡ್ಲೆಸ್ ಅವು ಇಲ್ಲಿ ಮೆಲ್ಲ ಮೆಲ್ಲ ಮೆಲ್ಲಗೆ ಅಂಚ ಸೌಂಡ್ಲೆಸ್ ಮೆಲ್ಲ ಸೌಂಡಿಗೆ ಅಂಚ ಬೊಕ್ಕ ಪೂರ ಒಂದು ಪೂರ ಏರ್ ಮಲ್ತೀನಿ ಈರ ಕಟ್ಟಿದೀನಿ ಪೂರ ಕಟ್ಟಿಂಚ ಪೂರ ಅಣ್ಣನೆ ಅನ್ನೆ ನಿಕುಲು ಕರ್ಮ ಮಾತ್ರ ಎಂಕುಲು ಕಂತೀನಿ. ತಿಂಡ್ರೆ ಉಂಡು ತಿಂಡ್ರೆ ಬಕ್ಕ ಪೂರ ಮೂಜಿ ದಿನ ಆಯ್ ಬಕ್ಕ ಮೂಜಿ ನಾಯಿ ಬಕ್ಕ ಹೌದಾನೆ ಮೂಜಿ ನಾಯಿ ಬಕ್ಕ ಏರುಂಡು ಎಂಕ್ಲು ತುಳಸಿದೆ ಒಂದೇ ಒಂಚ ಉಂಡತೆ ಹಿಂಗ್ ಗೊತ್ತಿಜ್ಜಿ ಆಯ್ ಬಕ್ಕ ಅಂದು ಪೂರ ಅಣ್ಣನೆ ಮಂತೀನಿ ಅಂದೆ ಅವು ಗೂರ್ದಿಪ್ಪ ಬಾರಿ ಶೋಕ್ ಉಂಡು ಅದೇ ಇದು ಓ ನಕ್ಷತ್ರ ಸ್ಟಾರ್ ನಕ್ಷತ್ರ ಸ್ಟಾರ್ ಬೊಕ್ಕ ಮುಲ್ಪತ್ತೈದು ಜನ ಕಂಡಿದ ಕಂಡಿದಲ್ಪ ಪೂರ ಲೈಟಿಂಗ್ ಪೂರ ಪಾರ್ದಿರ ಅಂಡ್ ಇತ್ತ ನೈಟ್ ಶೋಕ್ ರಾತ್ರಿ ಫುಲ್ ಶೋಕ್ ತೋಜುಂಡು ಬಾರಿ ಶೋಕ್ ತೋಜುಂಡು ಫುಲ್ ಮಿಂಚಿ ಪೂರ. ನಿಶಕ್ಕ ಆರು ಒಳ್ಳೆರು ಮದ್ವೆ ಆರು ಬೇಲೆ ಪೋತಾಳು. ನಿಶಕ್ಕ ಬೇಲೆ ಪೋತರಿಗೆ ಒಕ್ಕ ಬರ್ಪೇರಿಗೆ ಒಕ್ಕ ಅರಡ ಬಯ್ಯ ಬಕ್ಕ ಬಾವಲ ಬರ್ಪೇರು ಬಾವ ಬಾವಲ ಬರ್ಪೇರು ಅಂಚ ಅಂಚ ಪಟಾಕಿ ಬಿಡ್ರೆ ಈ ಜನ ಸೌಂಡ್ಲೆಸ್ ಈ ಸಲ ಸೌಂಡ್ಲೆಸ್ ಸೌಂಡ್ಲೆಸ್ ಅದೇ ಜೋಕುಲು ಮಾತಾಡ್ಲಿಲ್ಲ ಜೋಕುಲು ಬರೋಲ್ಲ ಅಂತ ಪೋಡಿ ಈ ಸತಿ ಸೌಂಡ್ಲೆಸ್ ಗೆ ಏರೇಡು ಸೌಂಡ್ಲೆಸ್ ಏರ್ಲ ಪಟಾಕಿ ಅಂಚ ಅಂಚ ಕನ್ಪುಜರಿಗೆ ಅಂಚ ಸುಸುರು ಕಡ್ಡೆ ಸುಸುರು ಕಡ್ಡಿ ಮಾತ ಅಲ್ಲೇ ಯಾರು ಫಂಡರ್ ಅಲ್ಲೇ ಯಾರು ಓ ಮಾಮಿ ಸೌಂಡ್ ಅವು ತಿರ್ತಿಲ್ಲ ಪಂಡ ಅವು ಸೌಂಡ್ ಅವು ಸೌಂಡ್ ಅವಂತಾರ ಜೊತೆ ನಮ್ಮ ನಮ್ಮ ಮಾತ್ರ ನಮ್ಮ ನಮ್ಮ ಉಂತವನ್ ಪಂಡ ಪಟಾಕಿದ್ದು ಸೊ ಇಂಕುಲು ನಾನು ಉಂಡ್ರೆ ಬಿದಾಡುವ ನಾನು ಎಂಕ್ಲೆ ಬಯ್ಯ ತಿಕ್ಕುವ ಮಕ್ಕಳು ನಿಶಕ್ಕ ಪೂರ ಬರ್ಪೇರು ಬಕ್ಕ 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 ಬರ್ಪೇರು ನಿಶಕ್ಕ ಬೊಕ್ಕ ರಾಜೇಶನ್ನೆ ಬೊಕ್ಕ ಮಾತೆಲ್ಲ ಬರ್ಪೇರು ಸೇರ್ವೇರೆ ಪೂಜೆ ಪೂರ ಇಲ್ಲ ಪೂರ ಕೈತಲ್ಲ ಅನ್ನಗ ಬರ್ಪೇರು ಪೂಜೆಗೆ ಪೂರ ಅನ್ನಗ ಬರ್ಪೇರು ಮಾತೆಲ್ಲ. ಸೊ ಅಪ್ಪಗ ಸೇರ್ಗ ಅತ್ತಂಡ ಬಾಯ್. ಅಜ್ಜಿ ಕುಡು ಮಾರ್ರೆ. ಅಲ್ಲ ಮಸ್ತ್ ಇಲ್ಲ ಪೋಯರುಂಡು ಬಕ್ಕ ನಮಕ್ ಮಿತ್ತಿಲ್ಲ ಪೂಜೆ ಉಂಡು ಲೇದೇರು ಆ ಲೇದರಿಗೆ ಮಸ್ತಿಲ್ಲ ಪೋಯರುಂಡಿಗೆ ಅಂಚ ಮುಲ್ಪ ಪಂಡೆತೆ ಕಡ ತುಳಸಿ ಕಟ್ಟೆಗ್ ಪೇಂಟ್ ಹಾಕದಿನಾರಿ ಎನ್ನ ಅಕ್ಕ ಪಂದ ನಿಕ್ಲೆಗ್ ಬರ್ಪಿ ವರ್ಷ ಮಿನಿ ಕಾಂಟ್ಯಾಕ್ಟ್ ಮಿನಿ ಬೋಡಿತ್ತುನ ಪೇಂಟ್ ಹಾಕಿರ ತನ ಬೋಡಿತ್ತುನ ಬರ್ಪಲ್ ಪ್ರೊಫೆಷನಲ್ ನಿಕ್ಲೆಗ್ ಧರ್ಮಗ್ ಪೇಂಟ್ ಹಾಕುಜಿ ಡಿಸ್ಕ್ರಿಪ್ಷನ್ ನಂಬರ್ ಬರೆದಪ್ಪ ಅಂದಾನ ಧರ್ಮಗ್ ಇಜ್ಜಿಗೆ ಏತ್ 2,000 ಬಾವಡ ಬಾವಡ ಒಂಜಿ ಸಾರ ಬಾವಡ ಒಂದ್ ಸಾರ ತೊಂದಲಿಗೆ ಬೊಕ ತಿತ್ತಿಲ್ಲದ 2 ಸಾರಗೆ ಏರ್ಲ ಅಂದು ನಿನ್ನು ಅಲ್ಲ ಅತ್ತಿಗೆ ನಿಕ್ಲೆ ಬರ ಧರ್ಮಗವೆ ಬಲ್ಲೆ ಲಿಪ್ಪಲಿ ಅಂಚ ಬರ್ಪೆ ಬಾಯ್ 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 ಒರ್ತಿ ಜೇದಲ್ ಬಿಟ್ಟೆ ಇಜಿನ ಅಲ್ಲಿ ಪಾತಿರ್ದಲ್ಲ ಬಾವ ರೆಡಿ ಅನ್ಪುನೆ ಪುಷ್ಪಕ್ಕ ಓಕೆನಾ ಹೀರೋಯಿನ್ ಬರ್ತೀನಿ ಹೀರೋಯಿನ್ ಚಿಕ್ಕಮ್ಮನೆ ಚಿಕ್ಕಿರ್ನ ದಾಡ ದಾದ ಅನ್ಪುನು ಹಾಯ್ ಅಂಬಲಿ ಶಿವಾನಿ ಮನ್ಪುನ್ ದಾದ ಮನ್ಪುನಿ ಡಾಡ ಇಜ್ಜಿಯ ತೂಪಿನಿ ಮಗರ ದಾ ಏಯ್ ಐಸ್ ಕ್ರೀಮ್ ಬೋಡಿ ಏರಿಂದು ಅ ಪೊಸನ್ನೆ ಬೈದಿನಿ ಬಿನ್ನೇರು ತುಳಸಿ ಪೂಜೆ ಬಿನ್ನೇರು ಐತಿತ್ತಲೆ ಅಣ್ಣ ಮಾಮ್ ಮಾಮ್ ಬೈದ್ರು ಮಾಮ್ ಇದು ಕಲಾ ಕಲರ್ ಐತಿನ ಬಚ್ಚು ಒಂಜೆ ಕಲರ್ ದಿಜ್ಜಾಂಡ ಶೋನು ತುಲೆ ಡಾಡ ದಾದ ಅನ್ಪುನಿ ಅಲ್ಲೇ ದೊಡ್ಡ ನೇರ್ಲ ಪಂತಿ ಜರಿಗೆ ಅರೆ ಪಂತಿ ಡೆಕೋರೇಷನ್ ಒಂದುಂಡು ಭಾವನ ದೊಡ್ಡ ತುಳಸಿ ಪೂಜೆ ಗಮ್ಮತಿ ತುಳಸಿ ಪೂಜೆ ಎಂಕ್ ತುಳಸಿ ಜತ್ತ ಯಾನ್ ಇಂಚಿನ ಕೈ ಮಾತ ಕೊಡಿ ಅಂದೆ ಇನ್ನು ರಾತ್ರಿ ಮಿನಿ ಕೋರಿಂಡು ಇಂಚಪ್ಪ ಯಾನ್ ಅಂಚ ಮತ ತಿರುಪು ಜತ್ತ ಎಬಿ ಅಂದೆ ಎಬಿ ಎಬಿ ಆಳಲ್ಪ ಈಡು ಮಂತದಲ್ಲಿ ಸರಿ ಮಾತಿರ್ಲಿ ನಾ ಪಾಡೋ ಬಿಂಗನ ಗೊತ್ತುನಾ ಅಲ್ಲ ಒಂಜಿ ಪೆಟ್ಟು ಕೊರ್ ನಿಂಗೆ ಯೂಟ್ಯೂಬ್ ಬರ್ಪುಂಡು ಕೇನೇರು ಬರ್ತಾರೆ ಯಾನ್ ಜಪ ಕೊರ್ಪೆ ಅಲ್ಲ ಕೇನೇರು ಅಲ್ಲ ಯೂಟ್ಯೂಬರ್ ಗೆ ರಾಕಿ ನಿಂದ ಕೇನೆ ಉಮಸೆ ಉಮಸೆ ಮೊಲ್ಲ ಇಜ್ಜ ಏರ್ನ ಸಾವುದ ಉಮಾ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮೇಲೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮೇಲೆ ಸತ್ಯ ಸತ್ಯ ಅತ್ತೆ ಸುಳ್ಳು ಸಬ್ಸ್ಕ್ರೈಬ್ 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 ಹಾ ಸಬ್ಸ್ಕ್ರೈಬ್ ಪನ್ಲೆ ಯೂಟ್ಯೂಬರ್ ಬಂದದ್ದ ಅಲ್ಲ ಅಲ್ಲೆಲ್ಲ ತಿರ್ತಾರೆ ಅವೇ ಬೇರೆ ಇವರೆಂತ ತಿನ್ನುದು ನೋಡಿ ಎಲ್ಲರೂ ಎಂಜ ತಿನ್ಪುನಿ ಕಲೀಜಿ ಚೀಚಿಕ್ ಮಂಜಿ ಬರ ತೋಜುನ್ ಊಟ ಆಯ್ತಾ ಅಲ್ಲಯ್ಯ ಕುಲೆ ವೈದಿನಿ ಕುಲೆ ಅಲ್ಲೇ ಮಂಡೆ ಜನ ವೈದಿನಿ ಮಂಡೆ ಜನ ಮಂಡೆ ಜನ ವೈದಿನಿ ಅಲ್ಲೇ ಮಂಡೆ ಜನ ಬಾಬಾ ಸೋನಿತ ಬುಲ್ಪೋಲಿತ್ತೆ ದೊಂಬಮ್ಮ ದೊಂಬು ಬುಚ್ಚಿ ಶೋನಿ ಏರ್ ಬರ್ತೀನಿ ಶೋನಿ ಶೋನಿ ಏರ್ ಬರ್ತೀನಿ ಮಾಮ್ ಬರ್ತೀನಿ ಜೋರ ಅನ್ಪ್ಲಿ ಲಾಗೋಲ್ ಮುಲ್ತುರ್ಲಿ ಮಾಮ ಮಾಮ್ ತಿರ್ತು ಬೈನಿ ಶೋನಿ ಡಾಡರ ಚಡ್ಡಿ ದೋಸ್ತಿ ಅಂದೆ ಅಂದೆ ಚಡ್ಡಿ ಅತ್ತೆ ಪ್ಯಾಂಪಸ್ ದೋಸ್ತಿ ಇಂಗಳು ಪ್ಯಾಂಪಸ್ ಪಾಡ್ನ ತೆಂಚ ಪ್ಯಾಂಪಸ್ ದೋಸ್ತಿ ಮಾಮಿ ಸುಶಾಂತ್ ಬರ್ತೀರ ಫೀಲ್ಡ್ಗೆ ಪೈಸಲ್ಲಿ ಹೋಗ್ತೀನಿ ಹೆಂಗ್ ಫೋಟೋ ತುದಿ ಗೊತ್ತು ವಾಟರ್ ಪಾರ್ಕ್ ಎಂಚ ಶೋನಿ ಎಂಚ ಎಂಚ ಮಾಮನೆ ಇದನ್ನ ಮಾಮನೆ ಕೊನೋಡೆ ಮಾಮನೆ ಕೊನೋಡೆ ದೊಂಬುಗೆ ಐಸ್ ಕ್ರೀಮ್ ತಿನ್ನೋದಿಲ್ಲ ಐಸ್ ಕ್ರೀಮ್ ತಿನ್ಪುನು ಮಾತೆಲ್ಲ ಕುಲ್ಫಿ ಕುಲ್ಫಿ ಬೊಕ್ಕ ಒಂದು ಪೇರ್ದ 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 ಅಡ್ಡು ಅಡ್ಡು ಮೆಂತು ತರದ ಚಾಕ್ಲೇಟ್ ಇಷ್ಟ ಸೋನಿ ಸೋನಿ ದೋಷ್ Sony ice cream ದೋಷ್ ಬಾಲೆ ಚಕ್ಕುಲಿ ಜರಿ ಚಕ್ಕುಲಿ ಚಕ್ಕುಲಿ ಜರಿ ಚಕ್ಕುಲಿ ಅಲ್ಲಿ ಇಂಜ ಈಗ ಚುಮ್ಮನ್ ತೂಂಡು ಸುಮಾರು ದಿನ ಆತುಂಡು ಅದೇ ಲಾಸ್ಟ್ ಟೈಮ್ ಕಬಾಬ್ದಲ್ಲಿ ತೂತಿ ನಾನು ನಿಗಲ ಬಿಟ್ಟೆ ಚಕ್ಕುಲಿ ತಿನ್ಬೋದು ಚಕ್ಕುಲಿ ತಿನ್ಬೋದು ಸೋನಿ ಚಕ್ಕುಲಿ ತಿನ್ನೋದಿಲ್ಲ ಎಂಚ ಎಂಚ ತಾನಿ ಸೋನಿ ಎಂಚ ಎಂಚ ಸಣ್ಣಗೇಡು ಸಣ್ಣ ಸಣ್ಣ ಗೇಡು ಮಿಕ್ಸಿಡ್ ಪಾಡುಗ ಮಿಕ್ಸಿ ದಾದ ದಾದ ಚುಮ್ಮವು ಕ್ರಿಸ್ಮಸ್ ಇದು ಬೇಗ ಕ್ರಿಸ್ಮಸ್ ಇದು ಬೇಗ ಕೇಕ್ the ಪೊರ್ಲು ತಿನ್ನೆ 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 full and completed ಇಂಚಿನ ಸಾಂಗ್ ಅತಿ complete and decoration complete and ನನ್ನ ರಾತ್ರಿ ಪೂಜೆ ಒಂಜಿ ಮಾತ್ರ ಬಾಕಿ ಇತ್ತು ಒಂಜೇ ಒಂಜಿ ಇರ ಕಟ್ಟಿದ್ದ 12 ದಾಲ ಪಾಡ್ದಾರ ಅದ ಇವಳು ಒಂದೇ ಒಂದು ಕುಕ್ಕುದ ಇರ ಕಟ್ಟಲಿಲ್ಲ, ಈ ಖಾಲಿ ವಿಡಿಯೋ ಮಾಡ್ತಿದ್ದಾಳೆ. ಅದು ಅಕ್ಷಮ್ಯ ಅಪರಾಧ. ನಾನು ಕೋರ್ಟಲ್ಲಿ 407 ಹಾಕ್ತೇನೆ. ಆಯ್ತು, 407 ಲಾರಿ ಅಲ್ಲ ಕೇಸ್. ಒಂದೇ ಒಂದು ಬಾರಿದಿರ ಪೆತ್ತ ಗೊದ್ದೆ ನಾನು ಅಂಬೋ ಪನ್ಪುಜಿ ಅಂಬೆ ಅಂದಾನೆ ನೋಡಿ ಇವತ್ತು ಒಂದು ಪೂಂಜೆ ಪೆರಡೆ ಸಾಂಕುದಂದ್ರೆ ಮಸ್ತ್ ಕಷ್ಟ ಉಂಟು. ಎಂತೆಲ್ಲ ಮಸ್ತ್ ಅಂದ್ರೆ ಕನ್ನಡದಲ್ಲಿ ತುಂಬಾ ಮತ್ತೆ ನೆರೆ ನೆರೆಕರೆಯಿಂದ ಎಷ್ಟು ಇದಾಗ್ತದೆ ಅನ್ನೋ ಅದು ಪೀ ಪಡಿಕೆ ವಾಸನೆ ಬರ್ತದೆ. ಕನ್ನಡ ಬರುತ್ತಿಲ್ಲ. ಪೀ ಪಡಿಕೆ ಉಂಟು ಕನ್ನಡ. ಕಿಚ್ಚಿ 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 ಸಂತೆ ಇವಳಿಗೆ ಗೊತ್ತುಂಟು. ಇಲ್ಲಿ ವಾರ ಇಲ್ಲಿ ವಾ ಇವಳನ್ನು ನೋಡಿ ಸಮ ಗುರುತಿಸಿ ಇವಳಿಗೆ ಗೊತ್ತುಂಟು ಎರಡಕ್ಕೆ ಅಂತ. ನಾವೆಲ್ಲ ತಾರೀಕು 2ಕ್ಕೆ ಬನ್ನಿ ಹೇಳುದು, ಇವಳು 2ಕ್ಕೆ ಅಲ್ಲ ಚಿಚ್ಚಿಗೆ 2ಕ್ಕೆ ಹೇಳ್ತಾಳೆ. ಓ ದೇವ, ಇವಳಲ್ಲಿ ಎಂತ ಮಾಡುದು? ಇವಳನ್ನು ಸಮ ಗರುಡ ಗಮನ ಕಾಂತಾರವನ್ನು ಸರಿ ನೋಡ್ಲಿಕ್ಕೆ ಹೇಳ್ಬೇಕು. ಯಾಕಂದ್ರೆ ರಿಷಬ್ ಶೆಟ್ಟಿ ಮತ್ತು ರಾಜವಿ ಶೆಟ್ಟಿ ಹತ್ರ ನಿನ್ನ ಹತ್ರ ಮಾತಾಡ್ಸ್ಬೇಕು. ಯಾಕಂದ್ರೆ ನಿಂಗೆ ಕನ್ನಡದ ಸಂತಾನ ಗೊತ್ತಿಲ್ಲ. ನಿಂಗೆ ಆಧ್ಯಾತ್ಮಕ ರೀತಿಯಲ್ಲಿ ಬಾಬಿ ಬೇಡ. ಬಾಬಿ ಅಂದ್ರೆ ಕನ್ನಡದಲ್ಲಿ ಎಂತ ಅತ್ತಿಗೆ ಅಂತ ಬೇಡ ಅರ್ಥ. ನಿಮ್ಗೆ ಗೊತ್ತಿಲ್ಲ ಕನ್ನಡವನ್ನು ಪರಿಚಿತವಾಗಿ. ನಿಮಗೆ ಕನ್ನಡ ಮಾತಾಡ್ಲಿಕ್ಕೆ ಪರಿಚಿತವಾಗಿ ಗೊತ್ತಿಲ್ಲ ಅಂದ್ರೆ ನನ್ನದು 2 ಪೆರಡೆ, ಸಾರಿ ಒಂದೆರಡು ಪೂಂಜೆ ಒಂದು ಪೆರಡೆ ಪೆರಡೆ ಇಲ್ಲಿ 2 ಪೆರಡೆ ಪೆರಡೆ ಕನ್ನಡ ಪೆರಡೆ ವುಮೆನ್ ಕೊಕ್ಕ ಹೆಂಗಸು ಹೆಂಗಸು ಕೋಳಿ. ನೋಡಿ ನೋಡಿ ಹೆಂಗಸು ಕೋಳಿ ಸಾಕುದ್ರೆ ಎಷ್ಟು ಕಷ್ಟ ಉಂಟು ಗೊತ್ತುಂಟಾ? 2 ಪೂಂಜೆ ಒಂದು ಹೆಂಗಸು ಕೋಳಿ, ಅದು ಎಷ್ಟು ಕಷ್ಟದಲ್ಲಿ ಸಂಸಾರ. ಪೂಂಜೆ ಗಂಡು ಕೋಳಿ. ಈ ರೀತಿ ಗ್ಯಾರಂಟಿ ವೈರಲ್ ಗೊತ್ತಾಂಡೆ. ಸರಿ ತೂಲಿ ಮಕ್ಕಳಿದಿ. Weight lifter weight lifter ವಾನಮನಿ ಸುದ್ದಿ ಅನ್ನ ಯಾರೆಲ್ಲ ತಟ್ಟಲಿ. ಕೊಕ್ಕದೆ ಕೊಕ್ಕ ಮೋಡಿಗೆ ಕೊಕ್ಕ ಕೈತ ಇದ್ದಾರೆ. ಅಲ್ಲ ಮೋನದ ರಿಯಾಕ್ಷನ್ ಅಲ್ಲಿ ಕೊಕ್ಕ ಬಚ್ಚೇರಿಗೆ ಕೊಕ್ಕ ಬರ್ಚಿ ಕೊಕ್ಕ ಹೋಗ್ತಂದ್ರೆ ಪೋಪಿನಿ ಕುಕ್ಕುದ ತಪ್ಪು ಕಂಡ್ರೆ ಪೋಪಿನಿ ಅಂಚೆ ಕುಕ್ಕುದ ತಪ್ಪು ಪೋನಾಗ ಒಂಜಿ ಡೈಲಾಗ್ ಬೋರ್ಡು ಕಾಡಲ್ಲಿ ಸೊಪ್ಪು ಸಿಗ್ತದೆ. ಅವು ಸೊಪ್ಪು ಮುಲ್ಪ ಕುಕ್ಕು ಕಾಡಲ್ಲಿ ಕುಕ್ಕುಮೆ ಕಾಡಲ್ಲಿ ಕುಕ್ಕು ಸುಪ್ಪು ಕಾಡಲ್ಲಿ ಕುಕ್ಕು ಸಿಗ್ತದೆ. ಅತ್ತೆ ಕಾಡು ಕುಕ್ಕುದೆ ಅದಕ್ಕೆ ಕುಕ್ಕುದ ತಪ್ಪು. ಕಾಡಲ್ಲಿ ಕುಕ್ಕು ಸಿಗ್ತದೆ, ಕುಕ್ಕಿ ತಪ್ಪು ಸಿಗ್ತದೆ. ಕಾಡಲ್ಲಿ ಕುಕ್ಕು ತಪ್ಪು ಮಲ್ಲ ಕಟ್ಟು ಅನ್ಕೊಳ್ಳಿ ಎಣ್ಣೆನ್ ಪಾಡು ಪೂರೆಲ್ಲ ಪಾಡು ಕುಕ್ಕು ತಪ್ಪು ಸಿಗ್ತದೆ. ಬರತಿಲ್ಲಾಗ ಪೋಪಿಂಗೆ ಅವು ಕುಕ್ಕುದ ತಪ್ಪು ದಿಕ್ಕೊಂಡು ಐಕ ಮಕ್ಕಳು ಕಾಂತಾರ ಪಿಕ್ಚರ್ ತೂದು ಕುಕ್ಕುದ ತಪ್ಪು ಅಂತೇರಿ ಮಲ್ಲೇಜಿ ಇದರ ಮಿತ್ತು ಅಪ್ಪುಂಡು ಮುಲ್ಪ ಇಡ್ ಗುಂಟ್ಲೆ ಅಲ್ವೇ ಬಚ್ಚಿಜೆ ಪೇತಿತ್ತು ಬಾಡುಡ್ತ ಅಲ್ಲಮೆ. ಈಗ ಪಕ್ಕದ ಮನೆಯಲ್ಲಿ ಏನಿಲ್ಲ, ಮಾವಿನಕಾಯಿ ತಪ್ಪಿಟ್ಕೊಂಡು ಬಂದಿದ್ದೀನಿ. ಚುಚೆ ಒಂಜಿ ಸ್ಟೆಪ್ ಮೇ ಎಂಚ ಯಾವ ಲಾಗಿ ಯಬ್ಬೋ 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 ಬೂರಿಯರಿಗೆ ಬೂರಿಯರಿಗೆ ಕಾಡಿಗೆ ಹೋದ್ಲಾಂಡ್ ತಪ್ಪು ಕಾಣ್ತಿದ್ಲಾಂಡ್ ಸಾರಿ ಅವೇನ ಕುಕ್ಕು ತಪ್ಪು ಕಾಣ್ತಿದ್ಲಾಂಡ್ ಎಂಕಲ್ಲ ಫ್ರೆಂಡ್ ಹಾಯ್ ಮಕ್ಳೆ ಹಾಯ್ ಮಕ್ಳೆ ಎಂಚ ಬಲಿ ಬಲ್ಲೆ ಬಲೆ ಪೂಜೆಗೆ ಅಮ್ಮ ಅತ್ತೆ ಪೂಜೆಗೆ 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 ರಾಣಿ ಕೇಳಿ ವಿಶೇಷ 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 ಕೇಳಿ ವಿಚಿತ್ರ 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 ಎಂಚಿನ ಕೇಳಿ ಏತು ಮೋಕೆ ತೀರಿ ದೊಡ್ಡ ನಾಯಿ ಪುಚ್ಚೆ ದೀಕ್ಷಕ್ಕ వంಡ ಬಾರಿ ಇಷ್ಟ ನಾಯಿ ಪುಚ್ಚೆ ಅದೇ ನಾಯಿ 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 ಪುಚ್ಚೆ ಅಲ್ಲ ಯಾರು ಬತ್ತಿನ ಶೋನಿ ಏರು ಶೋನಿ ಅವು ಏರ್ ಬತ್ತೀನಿ ಮದ್ಮಲಕ್ಕ ಇಶಕ್ಕ ಇಶಕ್ಕ ಬತ್ತೇರು ವೇಲೆರ್ದು ಆನೆಗೆ ಎಂಚೊಲ್ಲರು ಒಲೆರು ಅಣ್ಣ ಒಲೆರು ಅಣ್ಣ ಒಲೆರು ಅಂದ ಬೇಗ ಭಟ್ರು ಲೇದಿನ ಭಟ್ರು ಬೇಗ ಬತ್ತು ಕುಲೊಂದೇರು ತುಲೆ ನನ್ನ ಪೂರ ಉಸ್ತುವಾರಿ ಆಯನನೆ ಎಲ್ಲಿ ಮಿತ್ತಿರಿ ಅವ್ರು ರಾತ್ರಿ ಕತ್ತಲೆ ಅವಳಂತೆ. I begin to full set ready ಆತುಂಡು ಎಂಗಳಿತ್ತ ಮೀದು ಮಾತ ಕುಲ್ದ ಮಾತೆರ್ಲ ಕೆಲವರು ಅಂಚೆ ಮಿತ್ತಿಲ್ಲಡೆ ಪೋತಿರು ಅಲ್ಪ ಪೂಜೆ ಮಾತ ಆವೊಂದುಂಡು. ಸೊ ಎಂಕಲ್ನೊಟ್ಟಿಗೆ ಇತ್ತೆ ಮಾಮೂಲ್ಯರು ಅರ್ಥ ತಿಪಿಲಗ ಪೂರ ರೆಡಿ ಪೂರ ಮಲ್ತೊಂದುಲ್ಲೆರ್ ಇತ್ತೆ ದೀಪ ಮಾತ ದೀಯರೆ ಕರಡ ಕೇನ್ಗ ದಾದ ಮಲ್ತೊಂದುಲ್ಲೆರ್ ಪಂದ್ ಎಂಚ ತಿಪಿಲ ಪೂರ ದೀಪನು ಬಂದು ತಿಪಿಲ ರೆಡಿ ಅನ್ಪುನೆ ತುಳಸಿ ಪೂಜೆಗೆ ರೆಡಿ ಮಲ್ಪುನು ಅಂದೆ ತುಳಸಿ ಪೂಜೆ ದಾಯ ಮಲ್ಪುನು ಮಾಮು. ತುಳಸಿ ಪೂಜೆ ಪಣ್ಣಾಗ ವರ್ಷ ವರ್ಷ ಬರ್ಪಿನ ಒಂಜಿ ತುಳಸಿ ಪೂಜೆ ಅವೇ ದಾಯ ಮಲ್ಪುನು ದಾಯ ಮಲ್ಪುನು ಬಣ್ಣಾಗ ಕೆಲವೊಬ್ಬರು ಉಂಡು ಗೊತ್ತು ಜಂಕ್ ವಿಷಯ ಬರೋ ಗೊತ್ತಿದ್ದಿ ಹಿರಿಯಕುಲು ಮಂತೆ ಅಂತಿನ ನಿಂಕೊಳ್ತೆ ಮಂತೆ ತುಂಬ ಬರಮುಲ್ಲ ನಾನು ಎಂಕಲ್ ನಂತರ ನನದ ಅಕುಲ್ಲ ಮಲ್ತ ಪೋಡು ಅಂತ ಅಭಿಪ್ರಾಯ ಅಂದು ಇಪ್ಪನ್ನ ಸರಿ ಅಂಚ ಅಂದು ಇದು ಎಣ್ಣೆ ಪಾಡ್ದು ಪೂರ ಎಣ್ಣೆ ಪಾಡ್ದು ದೀಪ ಪೂಜೆ ರೆಡಿ ಮತ್ತೆ ದೀಪಿನಿ ಬೊಕ್ಕ ಪೂಜೆ ಉಂಟು ಬೊಕ್ಕ ಪೂಜೆ ಬೊಕ್ಕ ಪೂರ ಪೂರ ಜಾಗಟ ದೀಪಿನಿ ದೀಪನೇ ದೀಪ ದೀದು ಪೊತ್ತದು ನೋಡ್ಬೋದು ಬೊಕ್ಕ ಪೂಜೆ ಸ್ಟಾರ್ಟ್ ಮಾಡ್ಕೊ ಅಪ್ಪ ಮಾತೆಲ್ಲ ಪೂರ ಪೂರ ಇನ್ನೊಂದು ಪೂಜೆ ಬೇಕು ಲಾಸ್ಟ್ ದೀಪದ ಪೂಜೆ ಮಾತೆಲ್ಲ ಬೊಕ್ಕ ಪೂಜೆ ಬೇಕು ಕೈ ಮುಗಿದು ಪ್ರಸಾದ ತಂದು ಪೂರ ಪೋಪೇನು ಅದೇ ಹಾಯ್ ಹಾಯ್ ಎಂಗ್ಳು ಒಂಜಿ ಕಡೆ ಪೂಜೆಗೆ ಪೋದ್ ಬತ್ತಾ ನಿಕ್ಲು ಮೀದು ಪೂರ ರೆಡಿ ಆದ್ ಪೂಜೆ ಪೂರ ಪೋದು ಬತ್ತೀನಿ ಕಡೆ ಪೋದ್ ಬತ್ತಾ ನನ್ನ ಕುಡಂಜಿಲ್ಲ ಗುಂಡು ಈರ್ದದ ಮನ್ಪುಂಡು ಪಿಲ ಇರ್ನ ಮದ್ಮೆ ಬೊಕ್ಕ ಫಸ್ಟ್ ತುಳಸಿ ಪೂಜೆನೆ ಮದ್ಮೆ ಬೊಕ್ಕ ಮದ್ಮೆ ಬೊಕ್ಕದ ಫಸ್ಟ್ ತುಳಸಿ ಪೂಜೆ ಇದು ದೀಪನಿ ದೊಡ್ಡ ಮೀಯರೇ ಅಂದೆ ದೊಡ್ಡಲ್ಲ ಪೂರ ಮೀಯರೇ ಮುಲ್ಪ ಏನ ಬಾವ ಏರ್ ಪೂಜೆ ಅನ್ಪುಂಡು ಬಾವನೆ ಮೂಲು ಅಚ್ಚು ಬಾವಿ ಹಾಂ ಅಚ್ಚು ಬಾವ ಪೂಜೆ ಮಾಡ್ತಾರೆ ಎಂಕೊಲ್ ಪೂರ ಹೆಲ್ಪ್ ಮಕ್ಕಳು ಪೂರ ಇತ್ತೆ ಬತ್ತಿ ಪೂರ ಪಾಡ್ರೆ ಉಂಡು ಅಲ್ಲ ಬತ್ತಿ ಪೂರ ಪಾಡುವೆ ಅಂಕಲ್ ಅಂಚ ಎಲ್ಲ ಸಿಂಗಲ್ ಸಿಂಗಲ್ ಇಲ್ಲಿ ದೊಡ್ಡ ತುಳಸಿ ಪೂಜೆ ದಾಯ ಮಾಡ್ಕೊಂಡು ದೊಡ್ಡ ಇಲ್ಲಿ ಗೆಡ್ಡೆ ಇರೆ ದಾಯ ಮಾಡ್ಕೊಂಡು ಗೊತ್ತಿದ್ದಿ ದುಮ್ಮದ ದಾಯ ಮಾಡ್ತಾ ದುಮ್ಮದ ಕಟ್ಟವು ಕಟ್ಟ ಮಂಚ ತುಳಸಿ ದುಂಬು ಅದೇ ಮಿತ್ತ ಮುನ್ನೆ ಜಪ್ಪೆ ಬಂಡೆ ಅಂದ ಗಾಯ ಸಿಕ್ಕ ಲಾಸ್ಟ್ ಫುಲ್ ತಿಪ್ಪಿಲ ಪೂರ ದೀದ ಬೊಕ್ಕ ನಿಕ್ಲಿ ತೋಜಾವ ಎಂಕುಲು ಓಲ್ ಪೂರ ದೀತ ಪೂರ ಬಂದು ಲಾಸ್ಟ್ ತಿಕ್ಲೆಗ್ ಫುಲ್ ಸೆಟ್ ಎಂಕುಲು ಎಂಚ ದೀತ ಪಂದ್ ತೋಜಾವ ಎಂಕುಲು ಪ್ರಿಪರೇಷನ್ ಆವೊಂದು ಕೆಲವು ತಿಪ್ಪಿಲುಲ್ಲ ಐಕಿತ ಬತ್ತಿ ಬಾಡ್ರಂಡು ಪಾಡುಗ ನಮ್ಮ ನಿಕ್ಲು ಬ್ರೇಕ್ ಓ ಹಿಂಗ ಅಂತ ಅದೇ ಅಲ್ಲ ಪೋದು ಪೋದು I begin to I begin to ಇದ ಪಟಾಕಿ ಬುಡ್ಪುಂಡ ತೆಡಿಲ್ ಬುಡ್ಪುಣ ತೆಡ್ಲು ಬರ್ಪುಣ ಸಾರಿ ತೆಡ್ಲು ಬರ್ಪುಣ ಆ ವಿಡಿಯೋ ಪಾಡೋಣ ಈ ಪಟಾಕಿ ಹೋಗ್ಬಿಡ ಬುಡ್ಪುಣ ಇಡವರೆ ಮುಲ್ಕುಲ್ಲೆ ಬಲೆ ಮೊಕ್ಕಲಾಂಡ್ ಜ್ಯೋತಿ ಅಂಟಿನ ಕಲ್ಲಾಂಡ್ ನೀ ಹಾಕೊಂಡಿದ್ನ ದೀಪಾಲ ಹಾಯ್ ಬರೋದು ಯಾರು ಬರಕ್ ಫೋಲ್ಗೆ ದಿಯಾಡು ಅಂದೆ ಅಕ್ಲಿನ್ ತಿರ್ತು ಜಬ್ದ ಏನ್ ಜಬ್ ಜಬ್ಡೋಣ ಬಾಕಿದ ಕಡೆ ಬರೋದು ದೀಪ ಪಿಂಕಿ ಅಕ್ಕ ಪಿಂಕಿ ಅಕ್ಕ ಬೇಡ ದಿಶಾ ಅಕ್ಕ ಒಂದೊಂದು ಸ್ಟೆಪ್ ಬುರ್ದು ದಿವಂದಲ್ಲ ಹಾಂ ಒಂದೊಂದು ಸ್ಟೆಪ್ ಬುರ್ದು ದಿವಂದಲ್ಲ ಯಾರು ತಿರ್ತಿಕುಲ್ ಜತ್ತ ಅರ್ದಿದ್ದು ಬರ್ಪೇರಿ ಲಕ್ಲೆ ಲಕ್ಲೆ ಮೋಯ್ತು ಲಕ್ಲೆ ಐತೆ ಎಂಕುಲು ಅಡೆ ಪೂಜೆ ಪೋಂದಿಲ್ಲ ಸುಜ್ಜನ್ನ ನಡೆ ಯಾವ್ದು ಯೋಡ್ಚಿ ನೀರು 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 ಹಾಂ ಬರ್ಚಿ ಬರ್ಚಿ ನಮ್ಮ ಪೂಜೆ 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 ಚಾಮಿ ಆಗ್ಬೋದು ಕೈ ಕೈ ಹಾಂ ಹಾಂ ಪೂಜೆ ಶುರು ಆಗ್ತದೆ ಆಯ್ತೇನೆ ಪಟಾಕಿ ಬಿಡೊಂದಿರ್ಲಿ ಆಯ್ತು ಸಂತಿ ಪೂಜೆ ಮಾತಾ ಪ್ರಸಾದ ಕುಲ್ಲೇರು ಪಾನ್ಕಾಲ ಬಜ್ಜಿಲ್ಲ ಪಾನ್ಕ ಪಾನ್ಕ ಒಂಜಿ ಲೋಟೆ ನಾಲ್ ಜನ ಬರ್ ಎಂಕ್ ನಿಕ್ಲೆ ಬಣ್ಣ ಎಂಕ್ ಅದೇ ಎಂಕ್ ಸರಿ ಕುತ್ಕೊಳ್ಳ ತಿಂದು ಬೊಕ್ಕನಿಗಳ ಪಾತಿರುವ ಓಕೆ ಬಾಯ್ ಗಾಯ್ಸ್ ಪೂಜೆ ಆಂಡಿತ ಎಂಕಲು ಸೀದಾ ಲಾಸ್ಟ್ ನನ ಅಕ್ಕನಿಲ್ಲಡೆ ಪಾಪ ಬಾಲೆ ದೋಸ್ತ ಬಾಲೆನ್ ಬಾಲೆನ್ ಹಾಯ್ ಹಾಯ್ ಎಂಜಲ್ಲರು ಎಂಜಲ್ಲರು ಬೊಕ ವಿಶೇಷ ಪುರ ಇಂತ ಬತ್ತೀನಿ ಬತ್ತಿನ ಇದು ನಾಗವಲ್ಲಿಯಲ್ಲಿ ಇದು ನಾಗವಲ್ಲಿಯಲ್ಲಿ ಇದು ನಾಗವಲ್ಲಿಯಲ್ಲಿ ನೋಡಿ ಇವಳ ಪತಂಜಲಿದು ಶಾಂಪ್ ಹಾಕಿ ಮೊದಲು ಕೂದಲಿಲ್ಲ ಫ್ಲಾಟ್ ಮಾಡಿ ಈಗ ಕೂದಲು ಬಂದವನು ಪತಂಜಲಿದು ಹಾಕಿ ನೋಡಿ ಮತ್ತೆ ಎರಡಾಯ್ತು ಇನ್ನೊಂದು ರೆಡಿ ಆಗಿದ್ದಾರೆ ಅವರು ನೋಡಿ ಪತಂಜಲಿದು ಪತಂಜಲಿದು ಎಲ್ಲ ಪ್ರಾಡಕ್ಟ್ ಸಿಗ್ತದೆ ನಿಮ್ಗೆ ಎಂತ ಬೇಕೆಲ್ಲ ಸಿಗ್ತದೆ ಕೂದಲು ಬೇಕಾದ್ರೆ ಕೂದಲು ಮಕ್ಕಳು ಬೇಕಾದ್ರೆ ಮಕ್ಕಳು ಎಲ್ಲ ಸಿಗ್ತದೆ ಮಕ್ಕಳಿಗೆ ಪ್ರಾಡಕ್ಟ್ ಅಂತ ಸರಿ ಹೇಳು ಮಾರೆ ತಪ್ಪಿದ್ದು ಕಟ್ ಮಾಡಿ ಕಟ್ ಮಾಡಿ ಕಟ್ ಮಾಡಿ ಕಟ್ ಮಾಡಿದೆ ಆಯ್ತಾ ಬಾರಿ ಶೋಕ ಆತನ ದೀದಿನ ಕಾರ್ ಕಾರ್ ಅದೇ ಪಟಾಕಿ ಡಿಸ್ಟ್ರಿಬ್ಯೂಟರ್ ಮುಲ್ಲೇರು ಸುಶಾಂತೇರು ಈ ಬಾಂಬ್ ಬಾಂಬ್ ಅಂಡ ನೋಡಿ ಸುಸುರು ಕಡ್ಡಿ ಬಿಟ್ಟು ಮೂಲಿಸಲ್ಲ ಬುಗ್ಗ ತುಳಸಿ ಪೂಜೆನಾ ತುಳಸಿ ಪೂಜೆ ನೀನು ಅಮ್ಮನಿಗೆ ತುಳಸಿ ಪೂಜೆ ಗೋವಿಂದ ಇದು ಬಾಂಬ್ ಬಿಡ್ರ ಬೈದ ಬಾಂಬ್ ಗೊತ್ತಾಂಡು ಗೊತ್ತಾಂಡು ಇದು ಅತಿ ಮಿತ್ತು ಪೋಪಿನ ದೀಪ ದೀಪ ಮಿತ್ತು ಪೋಪುಂಡತೆ ಅವು ಐಟ ಸುಜನ ಗುಲ್ಲವಲಿ ಮಾರೆ ಅಲ್ಲ ಮೂಲು ಉಂಟು ಪ್ಯಾಂಟ್ ಪ್ಯಾಂಟ್ ಎಲ್ಲಿ ನಮಗೆ ಚೂಡಿದಾರ್ ಚೂಡಿ ಅಂದು ಅಂದಿಗೆ ಆ ಪಂಡ ಅಂಚತ್ತು ಹಾಕಿ ನೀರು ಬೋಲಿ ಮಗ್ಗಿ ಹಾಕಿ ಯಾರು ಗೊತ್ತಿದ್ದ ಪಂಪಿದ್ದಿಲ್ಲ ಎದುರೆದುರೆ ಪಂಪೇರು ಬೋಲಿ ಮಗನೇ ಎಂದು ಎನ್ನ ಅಪ್ಪೆ ಕಂಟಲ್ಲೇ ಮೂಲ ಹಾಕಿ ನೀರು ನೀರು ಮಾರ್ರೆ ಬಿಡು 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 ಹೊತ್ತು ಬಿಡು ಮಕ್ಕರುಂಡು ಅಲ್ಲ ನಡುಕತ ಅವು ಕಡ್ಡಿ ಕಡ್ಡಿ ಅವು ಕಡ್ಡಿ ಮಿತ್ತದ ಕೈ ಬಿಡು ತಿರ್ತ ಬತ್ತು ಮುನ್ನ ಈ ಮಡೆ ಮುನ್ನ ಬತ್ತು ಮುನ್ನ ಬತ್ತು ಒಂಜಿ ಮೇಟೆ ತಿರ್ತು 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 ಅವು ಅವು ಬೊರ್ಚಿ ಹೊರ ಮಿತ್ತ ಫುಲ್ ಆಡು ಹೊರ ಏ ಬಿಡುಚ್ಚಿಯಾ ಅಲ್ಲಲ್ಲ ಅಭಿಯಂದ ಬನ್ನಿ ಬಿಟ್ರೆ ಓಪನ್ ಮಂದ ಅವು ಇಂಜಿನ ಉಂದಾ ಆತೆ ಆತೆ ಸ್ಟಿಚ್ ಉಂಡು ಇಜ್ಜಿ ಸ್ಟಿಚ್ ಉಂಡು ಮಕ್ಕಳು ಉಂಟು ಅಲ್ಲ ಓಪನ್ ಓಪನ್ ಆ ಪೋಪುಣಿಗೆ ಮಕ್ಕಳು ಅವು ಬುಡ್ಪ ಹೊಡಿಯಾ ಅಂಚತ್ಯ ಓಪನ್ ವಾ ಮರ್ಲು ಬಂಡದ ಅವೇನು ಎಂಚ ಬುಡೋಡು ಗೊತ್ತಾಗಿಜ್ಜಿ ಫ್ಲಾಪ್ ಫ್ಲಾಪ್ ಹೋಗಿ ಬಾ ಹೋಗಿ ಬಾ ಹೋಗಿ ಬಾ ಏ ಬಾ ವೇಸ್ಟ್ ವಾ ಮರ್ಲು ನಿಕಲ್ ಸೆಕೆಂಡ್ ಪ್ರಯತ್ನ ಇದು ಇದು ದಾದಾ ಪುಣ್ ಗೊತ್ತು ಜಿ ಫಸ್ಟ್ ದಲ್ಲಿ ವೇಸ್ಟ್ ಆಂಡ್ ಅವು ಅಂಚೆ ಟೈಟಾನಿಕ್ ಬರ್ತದೆ ರೋಡ್ ಅವು ಎಲ್ಲ ಕಡೆ ಅಂಚೆನೆ ಐನಿ ಬಿಡು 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 ಕಂಗ್ರಾಚ್ ಇದು ಖಾಲಿ ಅವಳಿಗೆ ಫುಲ್ ಕೈ ಮಿತ್ತಮಲ್ಲ ಫುಲ್ ಕೈ ಹಾ ಬಿಡ್ಲೆ ಬಿಡ್ಲೆ ವಾವ್ ಸೂಪರ್ ತುಲೆ ಗೈಸ್ ಸೆಕೆಂಡ್ ಪ್ರಯತ್ನ ಅರ್ಧೈತೆ ಮಿತ್ತು ಪೋಂದುಂಡು ಪೂರ್ತಿ ಯಾವು ಏನಿದೆ ತೂಲೆತ್ತಿ ಚಂದ್ರಗ್ರಹಣ ಎಂಗ್ಲು ಬಿಡ್ತಾ ಏನು ಮಿತ್ತಲು ಬೋದು ಪೂರ್ತಿ ಗೊತ್ತಿಜ್ಜಿ ಪೂರ ತೂಂದುಲ್ಲ ಪೋಂಡು ಒಂಜಿ ಫ್ಲಾಪ್ ಅದು ಬೂರ್ದುಂಡು ಒಂಜಿ ಫ್ಲಾಪ್ ಅದು ಬೂರ್ದುಂಡು ಒಂಜಿ ವೇಸ್ಟ್ ವನಸು ತುಳಸಿ ಪೂಜೆ ಲೆಕ್ಕದ ಗಮ್ಮತ್ ವನಸಿ ತರಕಾರಿ ಅಪ್ಪಳ ಉಂಡು ಬೊಕ್ಕ ಸಾರು ಬೊಕ್ಕ ಮನೋಲಿ ಬೊಕ್ಕ ನಿನ್ನೆ ಪೈನಾಪಲ್ ಮೆಣಸ್ಕಾಯಿ ನಿಂಗೆ ಗೊತ್ತಿಲ್ಲ ಅದೊಂದು ಪೈನಾಪಲ್ ಮೆಣಸ್ಕಾಯಿ ಬಂಡೆ ಸ್ಪೆಷಲ್ ಅವು ಬಿಗ್ ಬಾಸ್ ಫುಲ್ ತೋಂದುಲ್ಲೇರು ಮೊಬೈಲ್ ಆಮೇಲೆ ಅಭಿಯನ್ನಿ ಆಮೇಲೆ ಬಾವೆ ಆಮೇಲೆ ಕುಡೊಂಜಿ ಮದಿಮಾಯರು ಬೊಕೊಂಜಿ ಆಮೇಲೆ ಮಾಮು ಪೂರ ಕುಲ್ದು ರೆಡಿ ಆಗ್ತದೆ ವನಸ ಆದಿತ್ಯದ ಥರ್ಡ್ ಟೇಕ್ ಇಂದ ಏರ್ಲೈನ್ ಬ್ಲಾಗ್ ಎಂಡ್ ಮಲ್ಪೆರ ಬುಡೊಂದಿಜ್ಜೆರು ಮಾತೆರ್ಲ ಜೈದಿರಿ ಈ ವ್ಲಾಗ್ ನೆಂಡ್ ಮಲ್ತೊಂದುಲ್ಲೆ ಆತ್ನೆಟ ಶೇರ್ ಸಪೋರ್ಟ್ ಬಂದ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. Bye, take care.